ಕುಡಾಯಿ ಬಾರಿ ಮಲ್ದಿನ ಸ್ಟ್ರೆಚ್ ಉಲಾಯ್ತು ಜಪ್ಪ ಸ್ಟ್ರೆಚ್. ಹಾಯ್ ತುಳುವೆರೆ, ವೆಲ್ಕಮ್ ಬ್ಯಾಕ್ ಪರಶುರಾಮ ಸೃಷ್ಟಿ ಯೂಟ್ಯೂಬ್ ಚಾನಲ್. ಇನ್ನು ಎಂಕುಲು ಕರ್ತಲ ಗ್ರಾಮದ ಗೋಳಿಪಲ್ಕೆ ಪನ್ಪುನ ಒಂಜಿ ಊರಿಗೆ ಹೋಯ್ದ ಮೂಲು ಬಾಬಣ್ಣೆ ಆರು ಬುಟ್ಟಿ ಕೈಗಾರಿಕೆ ಮಲ್ಪೆ ಎತ್ತು 20 ವರ್ಷದಿಂಚಿ ಬುಟ್ಟಿ ಕೈಗಾರಿಕೆ ಮಲ್ತೊಂದುಲ್ಲೆರ್. ಅವರಿಗೊಂದು ಸಪೋರ್ಟ್ ಮಲ್ಪಗಂದು ಬೋಯ್ದ. ಇನ್ನು ತುಕ ಆ ಬುಟ್ಟಿ ಕೆಲವು ಮತ ತಡ್ಪೆ ಬೊಕ್ಕ ನುಪ್ಪುಕ ಬಿಡ್ನ ಅಂಚಿನ ಕೆಲವು ವೆರೈಟಿದ ಕೈಗಾರಿಕೆಲು ಮಲ್ತೊಂದುಲ್ಲೆರ್ 20 ವರ್ಷದಿಂಚಿ. ಒಂದೇನು ತೂಕ ಇನ್ನು ಒவ்வೊ ವೆರೈಟಿ ಮತ ಮಲ್ಪೆರ್ ತೂಕ ಪೋಯ್ ಬಲೆ ತೂಕ ಬಲೆ ಪೋಯ್. ರೆಡಿ ಮಾಡ್ತದಲ್ಲಾರ ಒಂದಿನಿ ಫಸ್ಟ್ ಒಂದು ಆಯ್ತಾ ಕೋಲ್ದ ಬೂರ ಆಕ್ಚುಲಿ ಒಂದು ತುಲೆ ಬೂರ್ಗೆ ಒಂದು ತೂವನಗ ಕೋಲ್ದಲ್ಲಕ ತೋಜುಂಡು ಆಕ್ಚುಲಿ ಅವು ಬೂರು ಆ ಬೂರು ನಂಚೆ ಸಿಗುತ್ತದೆ ಅವು ಪಟ ಪೊಕ್ಕ ಸಿಗುತ್ತಿದ್ದು ಪಕ್ಕ ಸಿಪ್ಪೆಗೆ ಪರೆಗೆ ಸ್ಟಾರ್ಟ ಸಿಪ್ಪತಿ आपण आते गच्चिड ಗೆಪ್ಪರೆ ಆತೆ ಹೋವ ಅವನೆಲ್ಲ ಅವು ಈಸಿದು ತೆಳು ಬರ್ಪ ಇರೆಗೊಂದಿತ್ತೆ ವಿದ್ಯೆ ಇರಿ ಇರೆ ಕಲ್ತಿನ ಒಂದಿತ್ತ ಬುಟ್ಟಿ ಮತ್ತೆ ಮಲ್ಪನ ಕಲ್ತೀನಿ ಮಲ್ತಂತೀರ. ಹಾ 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 ಕಲ್ತೀನಿ ಬೂರ್ದ ಪುದರಿನಿ ಈ ಬೂರ್ದ ನೆಟ್ ಬೂರು ನೆಡ್ಲೆದ ಹಾ ಬೊಕ್ಕ ಒಂದು ಇಂಜಿರಿ ಬೂರು ಹಾ ಒಂದು ಬೂರ ಕುಚ್ಮ ಹಾ ಹಾ ಬೊಕ್ಕ ಮಾದಿರ್ದ ಆಯ್ತಾ ಪುದಾರತಿ ಹಾ ಪುದಾರ ಇಂಜಿರಿ ಬೂರು ಕುಚ್ಮ ಇಂಜಿರಿ ಬೂರು ಮಂಡ ಕನ್ನಡ ಕುಸ್ಮ ಕುಸುಮ ಪೊಣ್ಣ ಪುದಾರ ಲಾಯ್ಕ ಅಂತಾರೆ ಇಂಜಿರಿ ಬೂರ್ದ ಮಾದಿರ್ದ ಬೊಕ್ಕ ನೆಡ್ಲೆದ ಹಾ ಹಾ ಆ ಒಂದು ಪಂಡ ಇಂಚೆನೆ ದಂಟೆ ಲೆಕ್ಕನೆ ಬರ್ಪನೆ ಒಂದು ಅವು ಪೂರ ಇತ್ತ ಬೂರ್ದನೇನೆ ಮೂಲಿಪುನ ಪುರ ಅದೇ ಹಾ ಅವು ಮಧ್ಯದ ಬರ್ಪಿಡಿ ಅಂಚಿನ ವಾಂಟೆದಲ್ಲ ಕವರ್ ಹಾ ಹಾ ಮಧ್ಯದ ದಾಲೆ ಪೂಜೆ ಆಯ್ತು ಅದೇ ನೀತು ಡಾಕರ ಸೆಂಟರ್ ಡಾಕರ ಫಸ್ಟ್ ನಿಗಲು ಗುಡ್ಡೆಡ್ದು ಪತಾರ್ ಬಾರದೆ ಗುಡ್ಡೆಡ್ ಪತಾತಿ ಬಕ್ಕ ಅವು ಡೈರೆಕ್ಟ್ ಅಂಚೆ ದಂಟೆದಲ್ಲ ಕೆಪ್ಪುನದ ಊರು ಅವೇನ್ ಪತಾತ ನೀರು ಪಾರ್ದಿ ಪರ ಅವು ನೀರು ಬಾರದು ಹಾ ಹಾ ಡೈರೆಕ್ಟ್ ಮುಖದಿಂದ ಇಡೀ ಆಯ್ ಬಕ್ಕನೆ ಪುಡ ಏನು ಮುರ್ಕದಿ ಪರ ಹಾ ಹಾ ಅಂಚೆ ತಡ್ಪೆ ಮಲ್ಪೆ ರೆಡಿ ಐತೆ. ಒಂಜಿ ಮಿತ್ತು ಒಂಜಿ ತಿರ್ತು ಒಂಜಿ ಮಿತ್ತೆ ಅಂಚದೆ ಎಂಚ ತಿರ್ಗನ್ನೆಲ್ಲ ಒಂದಾಗ್ಬಿಚ್ಚು ಕಟ್ಟ ಆಗ್ಬಿಚ್ಚು ಅದೇ ಅವು ಇನ್ನೀತೆ ಇರು ಮಲ್ಪರ ಸ್ಟಾರ್ಟ್ ಮಾಡ್ತಾರತ್ತೆ ಒಂದೇನು ದೀದಿ ಎಲ್ಲ ಮಲ್ತಂಡ ಗಟ್ಟಿ ಹಾಪಣ ಒಂದು ಬೂರು ಗಟ್ಟಿ ಹಾಪಣ ಅದಕ್ಕೆ ಆತು ಇರೆಗ್ ಸ್ಟ್ರೆಚ್ ಬರ್ಪಿಜಾನ ಅದೇ ಪಣ ಇಂಚ ಬೆಂಡ್ ಮಲ್ಪರೆ ನೀರು ಬಾಡೋಡು ಆ ಕೂಡ ನೀರು ಬಾಡೋಡ ಈತ ಉದ್ದ ಬತ್ತನತೆ ಹಾ ಈತ ಗುದ್ದೆ ಬರೋಡು ಹಾ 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 ಈತ ಗುದ್ದೆ ಬರೋಡು ಹಾ ಆತ ಅದಕ್ಕೆ ಕರೆಕ್ಟ್ ಬೆಂಡ್ ಮಲ್ಪರೆ ಕರೆಕ್ಟ್ ಅದೇ ಬತ್ತಿ ಅಂಚ ಹಾ ಅಂಕಲ್ ಅಂಚ ಬತ್ತದು ಪಕ್ಕ ನೆಟ್ ಒಂಜಿ ನೂಲು ಕಮ್ಮಿ ಕೈಟ್ ಹಾ ಒಂಜಿ ನಾಲ್ಕು ಹಾ ಬಿರಲ್ ಕಡಿಮೆ ಮಾಡ್ತು
ಒಂದು ಈತು ರೆಡಿ ಆಯ್ನದಿ ಅಲ್ಲ ತೋಜಲ್ ಈತು ಇತ್ತ ಆಲ್ರೆಡಿ ತಡಪೆದ ಪೂರ ಬೇಜ್ ಅದೇ ತಿರ್ತದ ಬೇಜ್ ರೆಡಿ ಅಂಡಿ ಐಕಿತ್ತ ಸೈಡ್ ಕಟ್ರಗ್ ರೆಡಿ ಉಂಡು ಪಟ್ಟಿದೆಲ್ಲ ಕಾಕೋ ಬರ್ಪನ ನೆನೆ ಪಂಡ ಐಕ್ ಜಾಯಿಂಟ್ ಆಪುಂಡ ಐಕಿನಿ ಎಷ್ಟ್ರ ಕೊರ್ಪನೇನಿ ಡಬಲ್ ಸೈಡ್ ಬರೋಡೆ ಡಬಲ್ ಬರ್ಪುನ ಡಬಲ್ ವரும் ரெண்டு சைடு ಹಾ ಫಸ್ಟ್ ಬರ ದೂರ ದೂರ ಒಟ್ಟೆ ಅಂತ ಇರ್ಪನೆ ಕಟ್ಟವಾಡ ಇರ್ಪನ ಎಜ್ಜಿ ಬಗ್ಗಾರ ಅವು ಈತಿದ್ದೆ ದೂರ ಅಂದು ಪಂದುಂಡ ಎಜ್ಜಿ ಅವಂತೆ ಕಟ್ಟವಾಡ ಮೊನ್ನಗ ನಿಂಗೆ ದುಮ್ ದುಮ್ ಬಾಡು ದುಮ್ ದುಮ್ ಒಂಜಿ ಕಟ್ಟ ಬರ್ತಂಡತಿ ನನ್ನ ಮಿಂಚಿ ಬರ್ನಾಗ ರೆಡ್ ಕಟ್ಟ ಇರ್ಪ ಒಂದು ಬಗ್ಗಾವಡ ಒಂದು ಲೆತ್ತೆ ಇರೆ ಒಂದು ಇದು ಕಟ್ಟಪಾಡ್ನಲ್ಲ ಅವು ಯಾಕಡೆ ಮಲ್ತಾರತಿ ಅವೇನೆ ಒಂದು ಬೇತೇನೆ ಬೂರೆ ಬೇತೇನಾ ಹಾ ಹಾ ಒಂದಿನೇ ಬೂರದ ಬುದಾರೆ ಒಂದು ಪುಂಚಬೂರು ಒಬ್ಬರು ಪುಂಚಬೂರು ಪುಂಚಬೂರು ನಾನು ನೈಟ್ ನೆಯ್ಯಂದು ಪೋಪ್ನೆ ಹಾ ಹಾ ಅವು ಏನು ಲಾಸ್ಟ್ ಲಾಕ್ ದಲಕೊಂಡ ಅದು ಕಟ್ಟು ನೇನ ಅವು ಲಾಸ್ಟ್ ಅಂದ್ ಮೂಲ ಲಾಸ್ಟ್ ಹಿಡಿತೇರು ಒಯ್ತಾರತೆ ಅವ್ರ ಲಾಕ್ ಅವು ಅಪ್ಪನ ಫಸ್ಟ್ ಡೇ ಮಲ್ದಾರ ಗ್ರಿಪ್ ಲಕ್ಕ ಪಿರಾವು ಐಟ್ ಹಾ ಅವು ಗೊತ್ತಾಗ್ಬಿಚ್ಚ ಮೂಲ ಬತ್ತು ನೆತ್ತ ಉಲೈಟ್ ಬಂಡಸೆ ಹಾ ಹಾ ಅವು ಮೂಲ ಬತ್ತು ಒಯ್ತು ಹಾ ಬುಡ್ಪುಜ ಒಂದು ಸುತ್ತ ಅದಕ್ಕೆ ಕೊಡೊಂಜಿ ರೆಡಿ ಉಲ್ಲ ಮಿಕ್ಸ ಪಾತ ತುಳು ತುಳು ಮಿಕ್ಸಾ ತುಳು ಕನ್ನಡ ಹಿಂದಿ ಪೂರ ಹಾ ಹಾ ಅಪ್ಪಡೆ ಹಿಂದಿನಿಗಲೇ ಕರೆಕ್ಟ್ ವರ್ಕ್ ಪಾತಾರೆ ಹಿಂದಿ ಕನ್ನಡ ಎಂಕಲ್ ಪೂರ ಮಿಕ್ಸ್ ಆಪ್ನ ನಿಗಲ್ನ ಒಂದೇತ ಭಾಷೆ ಅದೇ ಎಂಕಲ ಭಾಷೆ ಹಾ ಕೆಲ ಹಿಂದಿ ಕೆಲ ಕೊಂಕಣಿ ಹಾ ಹಾ
ಇಂಟಿಗೆ ಕುಳ್ಳಾಜಿಡ ಹಾ ಹಿಂದು ಉಂಡತೆ ಕಟ್ಟ ಹಾ ತೋರ ಬರ್ಕೊಂಡು ಅದೇ ಹಾ ಹಾ ಇಂಚೆ ಲೆವೆಲ್ ಬರ್ಬೋದು ಹಾ ತೋರ ಬರ್ಬೋದು. ಅವ್ರು ಕಟ್ಟಾಪ್ ಜೊತೆ ಕಾರ್ ತಡ್ಪೆ ರೆಡಿ ಬೇತೆ ನಮ್ಮ ತಟ್ಟೆ ಇಂಚೆ ಕಾರ್ ಕೊದ್ದು ಬಾಬಣ್ಣಿ ರೆಡಿ ಮಲ್ತೀರಿ ತಡ್ಪೆ ಒಂದು ಬಾರಿ ಶೋಕ್ ಬುಯ್ದನು ತಡ್ಪೆ ಒಂದಕ್ಕೆ 350 ರೂಪಾಯಿ ಮೆರೆಡ ಪಂಡ ಡೈರೆಕ್ಟ್ ಬತ್ತದ ಮೆರೆಗ್ ಸಪೋರ್ಟ್ ಮಲ್ತಾರಂದ ಬೆಸ್ಟ್ 350 ರೇಟ್ ನಿ ಕೊಂಜಿ ತಡ್ಪೆಗೆ ಬಕ್ಕ ಇರ ಅಂಗಡಿ ಪೋಂಡ ಇರ ಕಾಸ್ಟ್ಲಿ ಆಪುಂಡು ನಿಗಲಿಗೆ ಒಂದು ಚೀಪ್ ಅಂಡ್ ಬೆಸ್ಟ್ ಮೂಲ್ ತಿಕ್ಕೊಂದು ಒಂದು ಬಾಬಣ್ಣನ ನಂಬರ್ ಪೂರ ಇಟ್ಟು ಪಾಡುವ ನಂಬರ್ ಪೂರ ಡಿಸ್ಕ್ರಿಪ್ಷನ್ ಪಾಡುವೆ ನಂಬರ್ ಅವನ ಎಂಚ ಒಂದೇಕ್ ಮತ ನೆಕ್ ನಾಗ ಇನ್ನು 350 ಹಾ ಒಕ್ಕ ಮಲ್ಲ ಟೈಪ್ ಬರ್ಬಿಡು ಹಾ 400 ರೂಪಾಯಿ 450 ಬರ್ಬೋದು ಹಾ ಮಲ್ಲ ನಂಗೆ 400 ಆಗಿನದು ಒಕ್ಕ 350 ಹಾ 250 ಹಾ ಅಂಚೆ ಕಿನಿ ಬೇತೆ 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 ಐಟಮ್ ಬರ್ಬೋದು ಹಾ ನುಪುರ ಪುನ್ನ ಹಿಪುಲ ಹಾ ಒಕ್ಕ ಕುರುವೆ ಹಾ ಪುಡಾಯಿ ಹಾ ಮತ್ತೆ ಬರ್ಬೋದು ಅದೇ ಆದಿತ್ತೆ ಇಪ್ಪುನ ವೆರೈಟಿ ಒಂಜಿ ವರ ಪೂರ ಪಂದು ಬಿಡ್ಲಿ ಇರಡ ಅಲ್ಲ ವರ ಇರಡ ಮಲ್ಪುನ ಇರು ಮಲ್ಪುನ ಓವೋ ಮತ್ತ ಮಲ್ಪರಂದು ವರ ವೆರೈಟಿ ಪಂದು ಬಿಡ್ಲಿ ತಡ್ಪೆ ಮಲ್ಪುವ ತರ್ಪೆ ಮಲ್ಪೇರು ಒಕ್ಕ ತಟ್ಟಿ ಗುಡ್ಪು ಮಲ್ಪುವ ತಟ್ಟಿ ಗುಡ್ಪು ಮಲ್ಪೇರು ಕುರುವೆ ಮಲ್ಪುವ ಕುರುವೆ ಒಕ್ಕ ಕಿನ್ನಿ ಕುರುವೆ ಹಾ ಒಕ್ಕ ಪುಡಾಯಿ ಮಲ್ಲ ಪುಡಾಯಿ ಮಲ್ಪುವ ಪುಡಾಯಿ ಹಾ ಒಕ್ಕ ಮಲ್ಲ ಪುಡಾಯಿ ಬೋಡನ ಮಲ್ಲ 1,000 ಹಾ ಹಾ 5,000 ಮಲ್ಪೆ ಆಗಿನ ಎರಡು ಮನದು ಬಾಬಣ್ಣೆ ಪೂರ ರೆಡಿ ಮಲ್ತಿನ ವಸ್ತುಲ್ ಪೂರ ಉಂಡು ಮೂಲು ಆಲ್ರೆಡಿ ತೆ ಪಂಡ ಮೇರೆಗ್ ಈ ಟೈಮ್ ಸೀಸನ್ ಇತ್ತ ಆರ್ಡರ್ ಆತಂಡು ಮಸ್ತ್ ತಡ್ಪೆ ಒಂಜಿ 5 ಆರ್ಡರ್ ಉಂಡಿಗೆ ಐಕ್ ತಡ್ಪೆ ರೆಡಿ ಆತಂಡು ಬಕ್ಕ ಈ ಕುಡ್ಪು ಉಂಡು ಬಕ್ಕ ಅವು ಪುಡಾಯಿ ಬಕ್ಕ ಒಂದು ಉಂದುಲುಂಡು ಒಂದೇ ಕೇತ್ ಬರ್ಪುಡು ಒಂಜಿಕ್ ನೆಕ್ 50 ರೂಪಾಯಿ ಬರ್ಪುಡು ಹಾ ಅಂಗೈದು 70 ರೂಪಾಯಿ ಮಟ್ಟ ಕೊಡ್ತೀರಿ ಎಂಗಲ್ನಾಗ ಮುಲ್ಪ ಹಾ 5 ರೂಪಾಯಿ 40 ರೂಪಾಯಿ ಹಿಂಗ್ ಕೊಡ್ತು ಆತೆ ಹಾ ನೆಕ್ಕದಲು ಈ ಕುಡ್ಪುಗು ಮೇರೆಡ್ ಡೈರೆಕ್ಟ್ 40 ರೂಪಾಯಿಗೆ ಗಂಜಿ ಕಡಿಬಿಡ್ನ ಚಲೋ ಇತ್ತೆದ ಕಾಲ ಗಂಜಿ ಕಡಿಬಿಡ್ನ ಪಂಡ ಹಳ್ಳಿ ಸ್ಟೈಲ್ ಉಂಡು ಹಳ್ಳಿದಲ್ಪ ಪಂಡ ನಮ್ಮ ಸಿಟಿಕ್ ಪೋಂಡ ಸಿಟಿಟ್ ಒಂದಿಜ್ಜಿ ಖಾಲಿ ಇತ್ತೆ ಮಿಷನ್ ಡೆ ಪೂರ ಬೇಯ್ಪದ್ ಮಿಷನ್ ಡೆ ಬೇಯ್ಪದ್ ಬರ್ಪುನು ಅಂಡ ಸಪೋರ್ಟ್ ಮಲ್ಪ್ಲೆ ಬಾಬಣ್ಣಗ್ ಅರ ನಂಬರ್ನ ಪೂರ ತಿರ್ತಿ ಡಿಸ್ಕ್ರಿಪ್ಷನ್ ಪಾಡುವೆ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮಲ್ಪ್ಲೆ ಒಂಜಿ ಕೈಗಾರಿಕೆಯನ್ನು ಮೇರೆ ಒಂಜಿ ಕೈಗಾರಿಕೆಯನ್ನು ಮೆಚ್ಚಿದ್ ಈ ವಿಡಿಯೋ ಇಷ್ಟ ಆನಂದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಷ್ಟ ಆಯ್ಜಿಂದ ಡಿಸ್ಲೈಕ್ ಮಲ್ಪ್ಲೆ ಅಂಡ ಸಪೋರ್ಟ್ ಒಂಜಿ ಮಲ್ಪ್ಲೆ ಮೇರೆಗ್ ಅವೇ ಬಾಯ್ ಜೈ ತುಳುನಾಡು.